ನಮಸ್ಕಾರ ಕಾತ್ಯಾನಿ ಕ್ರಿಯೇಷನ್ ಯೂಟ್ಯೂಬ್ ಚಾನಲ್ಗೆ ವೆಲ್ಕಮ್ ಮಲ್ತೊಂದುಲ್ಲೆ ಇನಿ ಯಾನ್ ತುಳು ಸಿನಿಮಾ ಏನಂಚಿತ್ನ ದಸ್ಕತ್ ಪಿಕ್ಚರ್ದವರೆಗೆ ಯಾನ್ ನಂಬಲ ಪೋಂದುಲ್ಲ ಆ ಪಿಕ್ಚರ್ ಬಾರಿ ಪೊರ್ಲುಂಡು ಎಡ್ಡೆ ರಿವ್ಯೂಸ್ ಉಂಡು ಸೊ ಎಂಕ್ಲ ತೂಕ ತುಳು ಪಿಕ್ಚರ್ ಗೆಂದೊಡ ಅಂಡ ಐಕ್ ನನ್ನಲಾತ ನಮ್ಮ ಸಪೋರ್ಟ್ ಮಲ್ಪೊಡು ಅಂಚಾದ ಯಾನ್ ನಮ್ಮಲ ದಸ್ಕತ್ ಪಿಕ್ಚರ್ ತೂವರೆಗೆ ಪೋಂದುಲ್ಲ ಬಲೆ ಯಾನ್ನ ಪನ್ಪೆ ಪಿಕ್ಚರ್ ಎಂಚ ಉಂಡು ಪಡದ ದಾಯ ಪನ್ನಗ ಒರಿಯೊರಿಗೂ ಒಂಚೊಂಜಿ ಲೆಕ್ಕ ಇಷ್ಟ ಆದಿಪ್ಪುನು ಸೊ ಓವರ್ ಆಲ್ ಪಿಕ್ಚರ್ ಎಡ್ಡೆ ರಿವ್ಯೂ ಬೈದನ್ ಸೊ ಎನ್ನಲೆ ಕೂಡ ಆ ಪಿಕ್ಚರ್ ಎಂಚ ಉಂಡಂತ ಎನ್ನಿಕ್ಲೆ ಪನ್ಪೆ ಜಿ ಸಿನಿಮಾ ಆವಡಾಂಡ ಕೇವಲ ಒರಿಯಡ್ದತ್ತು ಮಸ್ತ್ ಜನ ಐಕ್ ಬಂಗ ಬತ್ತಿಪ್ಪೇರು ಸೊ ಅಕ್ಕಲು ಪಿಕ್ಚರ್ ಒಂಜಿ ರೈಸ ಮುಟ್ಟ ಅಕ್ಕನ ಒಂಜಿ ಏನಪ್ಪ ಅನ್ಪೇರು ಅಕ್ಕಲು ಒಂಜಿ ನಿದ್ರೆನೇ ಮಲ್ತಿಪ್ಪೇರು ಆತ ಬಂಗ ಬತ್ತಿಪ್ಪೇರು ಅಂಚಾದ ಅಕ್ಕನ ಒಂಜಿ ಬೇಲೆ ಸಾರ್ಥಕ ಆವೋಡಣ ನಮ್ಮ ಮಾತ ಪೋದು ಟಾಕಿಸಡೆ ಪಿಕ್ಚರ್ ತೂವೋಡು ಮೊಬೈಲ್ ತುಪ್ಪನ ಹಿಡ್ದಲ ಟಾಕಿಸಡ್ ಪೋದು ತೂವೋಡು ಅಂಚನೆ ಆನ್ಲೈನ್ ತೂಕ ಅಂದು ಇಲ್ಲ ಬಲೆ ಪೋಯ್ ಸೊ ಒಂದು ಯಾನೇ ಪಾಡ್ನ ನಮ್ಮಲ್ಲಿ ಪೋಂದಿಲ್ಲ ತೂಕ ಪಿಕ್ಚರ್ ತುಂಬ ಅಮ್ಮ ಪೂರ ಪಿಕ್ಚರ್ ಪೂರ ತೂಪು ಕಮ್ಮಿ ಬಟ್ ಯಾನ್ ಟಾಕಿ ಸುಟ್ಟು ಇನ್ನ ಫಸ್ಟ್ ಪಿಕ್ಚರ್ ರಂಗ್ ಐಡ್ದು ಮೆಂಗೆ ತೂತಿನ ನೆನಪಿಜ್ಜಿ ಒಂಜಿ ತುಳು ಪಿಕ್ಚರ್ ಹಿಟ್ಟಾದ ಎಂಕಲೆ ಮಸ್ತ್ ಇಷ್ಟ ಆಯ್ಕೊಂಡ ರಂಗ್ ಬೊಕ್ಕ ಪಿಕ್ಚರ್ ಪೋಂದಿತ್ತ ಯಾನ್ ನಮ್ಮಲ್ಲ ಪಿಕ್ಚರ್ ಒಂಜಿ ಬತ್ತಿನ ಯಾನ್ ನಮ್ಮಲ್ಲಿ ಇರುವೇರು ಒಂದು ಸತಿ ಅಣ್ಣ ತೂದು ಬರ್ಪ ಪಿಕ್ಚರ್ ಓ ಪಿಕ್ಚರ್ ಅನ್ನಲ್ಲ ಓಪನ್ನಾಗ ತುಳು ಪಿಕ್ಚರ್ ಬೊಕ್ಕ ಕನ್ನಡದ ಮಸ್ತ್ ಎಡ್ಡೆ ಉಂಡು ಪಂಡ ಎಂಕ್ಲು ಒಂಜಿ ಅವನು ತೂದು ಬರ್ಪ ಏನಿಲ್ಲ ಅಂಚನೆ ನಿಜವಾದ ಕೋಡೆ ಪೋಪಿನ ಪ್ಲ್ಯಾನ್ ಹಿಡಿತಾನೆ ಇವೆಂಟ್ ಇರ್ತದೆ ಎಂಕ ಸಾಕಾದಿತ್ತು ಕ್ಯಾನ್ಸಲ್ ಆಯ್ನಿ ಸೊ ಅಮ್ಮಂತೂ ಹೊಡಿತೆ ಅಮ್ಮನಿಕ್ಲೆ ತೋಜಾವಿ ಟಾಕೀಸ್ ಡಾರ್ನಪುರ ಗಮ್ಮತ್ತಿಪ್ಪು ಕೆಲ ಒಂಜಿ ತುಕ ಅಮ್ಮ ರಿವ್ಯೂ ಪಣ್ಣ ಸತ್ಯ ಆದಿಪ್ಪುಂಡು ತುಕ ಪಿಕ್ಚರ್ ಎಂಚುಂಟು ದಸ್ಕತ್ ಪಿಕ್ಚರ್ ಕಲ್ಪನೆಗೆ ಬತ್ತ ಇಂಕ್ಲು ಬತ್ತ ಇದಕ್ಕೆ ಟಾಕೀಸ್ಗೆ ಬತ್ತ ನೆಟ್ಟೆ ಭಕ್ತಿ ಗೀತೆ ದೀತೇರು ಭಜನೆ ಪಾಡ್ದೇರು ಇಂಟರ್ವಲ್ಲ ಅಂಡೆ ಇಂಟರ್ವಲ್ ಮುಟ್ಟ ಪಿಕ್ಚರ್ ಎಂಚ ಲೈಕ್ ಈಜಿನಲ್ಲಿ ಇಂಟ್ರೆಸ್ಟಿಂಗ್ ಇತ್ತಂಡ ತಾಯಿಗೆ ದಾದ ಬಂದು ಸೊ ಅಮ್ಮಗೆ ಖುಷಿ ಅಣ್ಣ ಇಷ್ಟ ಎಂಚೆತ್ತ ಮೂವಿ ಎಡ್ಡೆತ್ತಣ್ಣ ಏನ ಇಷ್ಟ ಅಂಡಿರಕ್ಕೆ ಮಸ್ತ್ ಪೂರ ಕಾಮಿಡಿ ಇಜ್ಜಿ ಒಂಥರ ಎಮೋಷನಲ್ ಅದು ಎಡ್ಡೆತ್ತ ಡಿಫ್ರೆಂಟ್ ಇಜ್ಜ ತುಳು ಪಿಕ್ಚರ್ಗೆ ಸ್ಟೋರಿ ತುಂಬುದ ಕಾಲದ ಲೆಕ್ಕ ಮಾತಾಡ್ತು ಅದು ಲೆಕ್ಕ ನೀರು ಬೊಕ್ಕ ಪೂರ ಪರಿಸರ ಪೂರ ತುಂಬುದ ಕಾಲ ದಿಕ್ಕು ಅಂಚೆ ಸುಳ್ಯ ಕುತ್ತದ ಇಂಚಿದ್ರೆ ಕಮ್ಮಿ ಇರ್ತದೆ ಇಷ್ಟ ಪತ್ತಡಿ ಏತ್ ಕೊರಪಾರೆ ಅಂಚನೆ ಪಿಕ್ಚರ್ ಮಸ್ತ್ ಇಷ್ಟ ಅಂಡ ಐಟ ಸ್ಕ್ರೀನ್ ಪ್ಲೇ ಆವಡು ಸ್ಟೋರಿ ಆದಿಪ್ಪಡು ಒರಿಯನ ವರ್ಕ್ ಆದಿಪ್ಪಡು ಆ್ಯಕ್ಟಿಂಗ್ ಅಂತೂ ಮಸ್ತ್ ಆರು ಪೂರಕ್ನಲ್ಲ ಆ್ಯಕ್ಟಿಂಗ್ ಲಾಯ್ಕ್ ಆತ ಮಸ್ತ್ ಇಷ್ಟ ಆತಂಡು ಆರು ಇವನ್ ಕಾಮಿಡಿ ಕಿಲಾಡಿದಾರ ಇರ್ತಿರ್ತಲ್ಲ ಅರ್ನಲ್ಲ ಸೀರಿಯಸ್ ಆ್ಯಕ್ಟಿಂಗ್ ಲಾಯ್ಕ್ ಇರ್ತಂಡು ಶೇಖರೇ ಪಾಡ್ತೀನಿ ಅರ್ನಲ್ಲ ಆ್ಯಕ್ಟಿಂಗ್ ಮಸ್ತ್ ಲಾಯ್ಕ್ ಇರ್ತದ ಒಂದು ಅನ್ಎಕ್ಸ್ಪೆಕ್ಟೆಡ್ ಟ್ವಿಸ್ಟ್ ದುಂಬುದಕ್ಲ ಪರಿಸ್ಥಿತಿ ಅಂಚೆ ಇಪ್ಪು ಎಂಕಲ ತೂವನಾಗ ಒಂಥರ ಬೇಜಾರಾಂಡು ಒಂಜಿ ಭೇದ ಭಾವ ಪೂರಕ್ಕಂದು ಮಸ್ತ್ ಖುಷಿ ಆಂಡು ಎನ್ನ ಲೆಕ್ಕಡು 10 ಇಂದ ಪಿಕ್ಚರಿಗೆ ಎಂಕ್ ಮಸ್ತ್ ಇಷ್ಟ ಆಂಡು ಪೂರಕ್ಲ ಪಿಕ್ಚರನ್ನು ಥಿಯೇಟರ್ಗೆ ಪೂತು ತೋರಿಸ್ಕೊಂಡು